ಗುಡ್ ಮಾರ್ನಿಂಗ್ ಇನಿ ಐತಾರ ದಸರಾದ ಐತಾರ ಕೋಡೆ ಕುದ್ರೋಳಿ ಪೋದು ಬರ್ತದ ಬನ್ನಾಗ ಲೇಟ್ ಆದಿತ್ತುಂಡು ಐತಾರ ಕೆಲವು ಕಡೆಗೆ ಪೂಯಿಂದು ಬಂದಿತ್ತೇರು ಸಾಲಿಯನ್ ಆಂಡ 4 ಗಂಟೆಯಲ್ಲಿ ಅಕ್ಕೋಡು ಬಂದಿತ್ತೇರು 4 ಗಂಟೆಯಲ್ಲಿ ಅಕ್ಕನ ಮಾತ್ರ ಪೋಯರಾಪುನು ಅವಲ ಲಕ್ಕನಾಗ ಚಿರಿಪಿರಿ ಮಂತರಡ ಪೋಯರ್ ನೆಜ್ಜಿಂದು ಲಕ್ಕನಗನೆ ಲಕ್ಕದ ಒಡುಂದು ಆಂಡಲ ರಾತ್ರಿ ಬನ್ನಾಗಲ ಲೇಟ್ ಬೊಕ ಪೋಪುನ ಒಂಜಿ ಖುಷಿಟಾತ್ ಎಕ್ಸೈಟ್ಮೆಂಟ್ ಅದಾದನ ನಿದ್ರೆಲ್ಲ ಸರಿಟ್ ಬೂರ್ದುಜಿ ಅಂಚ ಲಕ್ಕನಾಗ 4:45 ಅನ್ನ ಆತುಂಡು 5 ಗಂಟೆ ಲಕ್ಕದ ಆತು ನೋಟಾರೆ ಅಂಚ 6 ಗಂಟೆ ಅನಗ ಪಿದಾರ್ದು ಲಾಂಡ್ ಇತ್ತೆ ನಮ್ಮ ಪಿದಾಡಿಯ ದೂರ ಪಂದು ನಿಕುಲೆ ತೂಲೆ ಇನ್ನು ಸುಮಾರು ಕಡೆಗೆ ಪಾಯರುಂಡು ಅಂಚ ಒಂಜಿ ಅಡೆಗಿಡೆಗಂದು ಪನ್ಪುಜಿ ತೂಲೆ ನಮ್ಮ 6 ಗಂಟೆ ಬನ್ನಗನೆ ಸಾದಿಲಿ 8 ಜನ ಪೋಂದುಲೆಂದು ಪಾದಯಾತ್ರೆ ಪೋಪುನು ಒಕ್ಕಲ್ನ ಇಂದು ತೂನಾನೆ ಗೊತ್ತಾಪುಂಡು ಡ್ರೆಸ್ಡ್ ವೈಟ್ ಲೊಂಗಿ ವೈಟ್ ಶಾಲ್ ಪಾಡುವೆರು ಕೆಲವರು ಆರೆಂಜ್ ಲೊಂಗಿ ಆರೆಂಜ್ ಶಾಲ್ ಪಾಡುವೆರು ಲೇಡೀಸ್ ಲಂಚನೆ ಪಾದಯಾತ್ರೆ ಬರ್ಪುನಾಂಡ ಒಂಜಿ ಶಾಲ್ ಪಾಡುವೆರು ಸಾರಿ ಸಲ್ವಾರೆ ಪಾಡ್ದಿಪ್ಪುವೆರು ಹಂಚ ಇಂದು ಇತ್ತೆ ಪೂರ ಮೊಕಲ್ನ ನಡೆ ಪೊಳಲಿದ ಅಮ್ಮ ನಡೆ ಪಾದಯಾತ್ರೆ ಬರ್ಪುನ ಮಾತ ಸುರು ಪುರಾಲಿಗೆ ಬತ್ತ ನಮಕ್ ಪುರಾಲು ಬರೋಟೆ ಸುರು ಪುರಾಲ್ದ ಅಮ್ಮ ಬಂಜಿ ಅಡ್ಡ ಬೂರ್ದೆ ಬೋಡು ಅಂಚ ಬುಕ್ಕ ಗಂಟೆ ಆಜಿ ಕಾಲ ಆಯಿನಿ ಫುಲ್ಲು ಜನ ಓಪನ್ ಆತಿಜಿ ದೇವಸ್ಥಾನ ಬಾಕಿಲುಂಡು ಪಾದಯಾತ್ರೆ ವೈದಿನಪ್ಪಿ ಫುಲ್ಲು ಇಲ್ಲೇರೆ ನೆಟ್ ಒಂಜೇ ಕಡೆ ಅತ್ತು ರಡ್ಡು ಮೂಜಿ ಪಾರ್ಟಿ ಬೈದಿನ ಇಪ್ಪೊಡು ಮೇ ಬಿ ಕೆಲ ಒಂಜಿ ಪಾರ್ಟಿ ರೀಚ್ ಆದಾತುಂತುಲ ಆಜಿ ಕಾಲನ ರೀಚ್ ಆವಡಂಡ 8 ಗಂಟೆ ಇಪ್ಪಿದಾರ್ದು ಇಪ್ಪೊಡು ದೇವಸ್ಥಾನ ಓಪನ್ ಆತುಜಿ ಅಂಚ ನಮ್ಮ ಸುರು ಪುರಾಲ್ದ ಅಮ್ಮಗ ಅಡ್ಡ ಬುರ್ದು ನೆಕ್ಸ್ಟ್ ದ ದೇವಸ್ಥಾನಗ ಪಿದಾಡಿಯ ಇತ್ತೆತ್ತುಂಡತೆ ಮಸ್ತ್ ಪಂಡ ಮಸ್ತ್ ಜನ ಪಾದಯಾತ್ರೆ ಬರ್ಪೇರು ಮರಿಯಾಲ ಕರೀನೆ ಸೋನಡು ಬೊಕಿಂಚು ದಸರಡು ನನ್ನ ಕೂಡ ಮಕರ ಟೈಮುಡು ಕೂಡ ಜಾತ್ರೆ ಟೈಮ್ ಅಂಚ ಒಂಜಿ ಜನ ಒಂಜಿ ತಿಂಗುಲಿಡ್ದಿಂಚಿ ಕಂಟಿನ್ಯೂಸ್ ಬರೋಂದುಲ್ಲೇರಿಗೆ ಸಾಲಿ ಅನ್ಪನೊಂತೇರು ಕಂಟಿನ್ಯೂಸ್ ಪಂಡ ಪ್ರತಿದಿನ ದಾದಾನಲ್ಲಿ ಇಪ್ಪು ಆಕಲ ಮನೋಕಾಮನೆ ಅಂಚ ಎಂಕುಲ್ಲವರ ಪಾದಯಾತ್ರೆ ಬೈದ ಪಂಡ ಟೀಮ್ ವೈಸ್ ಅತ್ತಿ ಎಂಕುಲೆ ಫ್ಯಾಮಿಲಿ ಆಯುಷ್ ಬೈಜೆ ಯಾನ್ ಸಾಲ್ಯಾನ್ ಬೊಕೆನ್ನ ಫ್ಯಾಮಿಲಿ ಎಂಕುಲು ಪನುಲು ಬೈಲಿಗ್ಲ ಪೋತ ಅಂಚ ಪುರಲಿಗ್ಲ ಬೈದ ಪೋಯ್ಸಲ ಎಂಕುಲು ಒಂಜಿ ಟೀಮ್ ದೊಟ್ಟಿಗೆ ಪೋತ ಎಂಕ್ಲ ಮಸ್ತ್ ಇಷ್ಟ ಪಾದಯಾತ್ರೆ ನಾನು ಪೊಳಲಿಗೆ ಮಾತ್ರ ಬೈದಿನಿ ಕೆಲವರು ಪೊಳಲಿ ಕಟೀಲಿಗ್ಲ ಪೊಳಲಿಗೆ ಬತ್ತುಗ್ಲ ಕಟೀಲಿಗೆ ಪೋಪೇರು ಬೊಕ ನಮ್ಮ ಬ್ರಹ್ಮ ಕಲಶದ ಟೈಮುಡು ಪಾದಯಾತ್ರೆ ಬೈದಿನಿಕ್ ಲೆಕ್ಕನೆಜ್ಜಿ ಪಾದಯಾತ್ರೆ ಪಂಡ ಪ್ರತಿಯೊಂಜಿ ಹೊರೆ ಕಾಣಿಕೆ ಬನ್ನಾಗ ಆವಡು ಬೊಕ್ಕ ಕೊಡಿಮರ ಬನ್ನಾಗ ಆವಡು ಅವು ಬೀಸು ರೋಡ್ರದು ಕೊಡಿಮರ ಬನ್ನಾಗ ಅಂಚಪುರ ಮಸ್ತ್ ಬೈದ ನಮ್ಮ ಊರುಡ್ದು ಪಾದಯಾತ್ರೆ ಬನ್ನಾಗ ಕೂಡ ನಮ್ಮ ಹೋಟೆಲ್ ದಲ್ಪರ್ದು ಪಾದಯಾತ್ರೆ ಬನ್ನ ಅಂಚ ಅವು ಅತ್ತಂದು ಅವು ಕಾಂಡದ ಪುರ್ತತ್ತು ಅವು ಮಧ್ಯಾಹ್ನ ನಟ ದೊಂಬುದ ಪುರ್ತು 2 ಗಂಟೆಗ 2 ಗಂಟೆಗ ಅಂಚ ಆಂಡಲ ಒಂಜಿ ಚೂರು ಕಾರ್ ಬೇನೆ ಅವಡು ಸುಸ್ತ ಅವಡು ದಾಲ ಪೂಜ ಒಂಜಿ ದಾದ ಅಂದು ಗೊತ್ತುಜ ಅಮ್ಮನ ಆತು ದಯೆನ ಆತು ನಮ್ಮ ಭಕ್ತಿಡು ಬರ್ಪುನೆಟ್ ನಮಗೆ ಗೊತ್ತಾಪುಜ ಒಟ್ಟಾರೆ ಬಾರಿ ಒಂಜಿ ಖುಷಿ ನಮಕ್ ಇಂಚ ಒಂತೆ ನಡತನಲ್ಲ ಬಚ್ಚು ನಾಡ ಪಾದಯಾತ್ರೆ ಪೋಂಡ ಆ ಬಚ್ಚೆಲು ಪಂದೆ ಉಪ್ಪುಜಿ ಪುರಾ ಕಡೆಟ್ಲ ರೋಡ್ದ ಬೇಲೆ ಒಂದುಂಡು ಮುಲ್ಪ ಬೆದ್ರಡ್ಲ ತುಲೆ ಬೇಲೆ ಒಂದುಂಡು ರೋಡ್ದ ನಮ್ಮಿತ್ತೆ ಬೆದ್ರಡೈಟೆ ಪೋಂದುಲ್ಲ ಬೆದ್ರ ಪನ್ನಾನೆ ನಿಕ್ಲೆಗೆ ಅಂದಾಜಾವು ಆಂಡಲ ಈ ದಸರದ ವಿಶೇಷ ದಿನಟ್ ಮಸ್ತ್ ಅಮ್ಮನಕ್ಲೆನ್ ತೂಕ ಪಂದ ಆಸೆ ಉಂಡು ತೂಕ ಏತ ಅಮ್ಮನಕ್ಲೆನ್ ತುಯ್ಯರ ತಿಕ್ಕೊಂಡು ಸುರು ಪೊರಲ್ದಮ್ಮ ಅಂತೂ ಇದಾದಿ ಆಯ್ ಬೊಕ್ಕ ಇತ್ತೆ ನಮ್ಮ ಬತ್ತಿನಿ ಕೊಡ್ಯಡ್ಕದ ಅನ್ನಪೂರ್ಣೇಶ್ವರಿ ಅಮ್ಮನ ತೂಕ ಬಂದು ಪುರಾಲ್ಡು ಓಪನ್ ಆದಿಜ್ಜಂಡು ಕೊಡ್ಯಡ್ಕಡು ಓಪನ್ ಆದಿಪ್ಪು ಆಂಡದ ತೂಕ ಕಾಂಡದ ಪೂಜೆ ಆತಂಡ ಇಜ್ಜ ಬಂದು ಇತ್ತೆ ನಮ್ಮ ಕೊಡ್ಯಡ್ಕ ರೀಚ್ ಆಯ ಈ ಕೊಡ್ಯಡ್ಕ ದೇವಸ್ಥಾನ ಬಾರಿ ಒಂಜಿ ಪೊರ್ಲುದ ದೇವಸ್ಥಾನ ತುಯ್ನಾತ್ ಯಾವುಜಿ ಬೊಕ ತುಯ್ಯರಲ ಅಂಚನೆ ಮಸ್ತುಂಡು ಒಂಜಿ ಕಣ್ಣುಗೊಂಜಿ ದಾದ ಪನ್ಪುನ್ ತೂಪುನನೆ ಅಂಚಿನ ಪುರ ಉಂಡು ಲಾಸ್ಟ್ ಇಯರ್ ದಸರಾಗ್ಲ ಬೈದೆ ನಾನು ಅದು ದುಂಬುಲ ಸುಮಾರು ಸಲ ಬೈದೆ ಫುಲ್ ಪೂರ ವೀಡಿಯೋ ಮಲ್ತದ ಅಲ್ಪ ದಾದ ಪೂರ ಉಂಡೊಂದು ಪೂರ ತೋಜಾದೆ ಅಂಚದಿನಿ ಆತು ಮಾತೆ ಅನ್ ವೀಡಿಯೋ ಮನ್ಪೆರೆ ಪೂಜಿ ಗಂಟೆ ಏಲರೆ ಏಲಿರುವ ನಮ್ಮ ಕೊಡ್ಯಾರ್ಕ ಬತ್ತ ಪುರಾಲಕ್ಕೆ ಹೋದು ಕೊಡ್ಯಾರ್ಕ ಬತ್ತ
ಫುಲ್ಲು ಬಾರಂಜಿ ಶೋಕದ ದೇವಸ್ಥಾನ. ಲಾಸ್ಟ್ ಇಯರ್ಲ ದಸರಾಗೆ ಬೈದ ಬ್ಲಾಗ್ ಮಲ್ತಾನು ತೋಜದೆ ಫುಲ್ಲು ಬಂಗಾರದ ದೇವಸ್ಥಾನ ಯಾಪ ಅನ್ಕೊಂಡ್ಬೇಕು ರೇಪಂಡ ಫುಲ್ ಅಂಚ ಗೋಲ್ಡನ್ ಅದ ಇಮೇಂಜಿ ಏರ್ಲ ಇತ್ತು ಬಲಿ ಇಪ್ಪುನೆ ಇಂಚ ಗ್ರೂಪ್ ಇತ್ತು ರೇಪಂಡ ಫೋಟೋ ತೆಪ್ಪಾರ ಅಂತೇರು ದಸರಾದ ಪೂರ ವಿಶೇಷ ಪೂಜೆಲು ಪೂರ ಉಪ್ಪುಂಡು ದಾದನ ಇನಿ ಹೋಮ ಉಂಡು ತೋಜುಡು ಅಂದು ಪೂರ ರೆಡಿ ಆತುಂಡು ಅಂಚನೆ ಪೂಜೆದ ಪೊರ್ತ ಆತುಂಡು ತೋಜುಡು ಪೂಜೆ ಆತುಜಿ ಒಂಜಿ 2 ಜನ ಲೇಡೀಸ್ ಕುಲ್ದಿತ್ತೇರು ಮೂಲು ದಾದ ಪಂಡ ನಮಕ್ ದೇವರನ್ನ ಕೈತ್ತಲ್ ಮುಟ್ಟ ಪೋದು ತೂಲೆ ಒಂಜಿ ಬಾರಿ ಖುಷಿ ಆಪುಂಡು ಬೊಕ್ಕಂಜಿ ದಾದ ಪಂಡ ಎಂಕ್ ವಿಶೇಷ ಆಪುಂಡು ದಾದ ಪಂಡ ದಾಲ ದೇವಸ್ಥಾನ ಸಿಂಗಾರ ಆದಿಪ್ಪುಜಿ ಪಂಡ ಲೈಟಿಂಗ್ಸ್ ಆವಡ್ ದಾಲ ಡೆಕೋರೇಟ್ ಆದಿಪ್ಪುಜಿ ಅಂಚ ಅವು ದಾಯಿ ಅಂದ ಎಂಗೊತ್ತುಜ್ಜಿ ಎರೆಗಣ್ಣ ಹಂಚಿದಕ್ಲೆ ಗೊತ್ತಿತ್ತು ನಾ ಪನ್ಲೆ ಎಂಕ್ ಲಾಸ್ಟ್ ಇಯರ್ ಲಂಚನೆ ದಸರಾ ಗೌಜಿ ಪಿದೇಡು ತುನ ದಾಲ ಇಜ್ಜನ ತುದು ಓ ದಾಲ ಇಜ್ಜೋಡು ಬಂದೆಂತ ಬಕ್ಕು ಲೈಫೋನೇ ಗೊತ್ತು ದಸರಾದ ವಿಶೇಷ ಪೂರ ಉಂಡು ಒಂದು ಅಂಚ ಸಾಲಿಯನ್ ಬೇಗ ಪಿದೋಡು ಪನೊಂದಿತ್ತರ ಹಾಂಡಲ್ಲ ಯಾನ್ಲ ಐಶುಲು ಅಂತ ಫೋಟೋ ತೆತ್ತೊಂದು ಹಾಂಡು ದೇವರ್ನ ದರ್ಶನ ಅದು ಪಿದಾಡಿಯ ನಿಕ್ಲೆ ಜಾಸ್ತಿ ಅನ್ನ ದೆಪ್ಪುಜಿ ದಾಯ ಪಣ್ಣೆಕು ತೂದಿಪ್ಪಾರು ತೂಪಾಡೆ ಅನ್ಲ ಸುಮಾರು ಲಾಗ್ ಮಲ್ದೆ ಬೊಕ್ಕ ಪೊರ್ತುಲ ಅಣ್ಣ ಮಕ್ ವಿಶೇಷ ಮೊದಲು ಹನುಮಂತನ ಮಲ್ಲ ಸ್ಟ್ಯಾಚು ಗಿಡ ಪಾರಿಜಾತ ತುಲೆಗೆ ರಡ್ಡು ದೇವಸ್ಥಾನಗ ಪೋದು ಬನ್ನಾಗ ಎಂಗಲ ಮುಸುಂಡುಲು ಅಂತೆ ಬಾಡುಂಡು ದಯಪಂಡ ಬೇಗ ಲಕ್ಕದಲ್ಲತ್ತ ಅಂಚ ಬಡ ಒಂದುಂಡು ಈ ಸಾಲಿನ ಸಾಧಾರಣ ಕಡೆ ಟೋಲ್ಪಲ್ ಎಂಕ್ಲೆ ಉಂತಾವನ ತೋಜ್ಜಿ ದಾಯಪಂಡ ಸಹಲ್ಯ ನವುಲೆ ಇಲ್ಲೇ ಹೋಟೆಲ್ ತೋಚ್ಪಾಂಡ ಅವ ಆಯುಷ್ಗ ಅಪ್ಪುಜಿ ಎಂಕುಲ ಒಲ ಮಲ್ಲ ಹೋಟೆಲ್ ತೋಚ್ಪಾಂಡ ಸಹಲ್ಯಂಗ ಅಪ್ಪುಜಿ ಆರು ಪೋಪು ಉಂತಾರೆಂದು ಸ್ಲೋ ಮಲ್ಪುನು ಎಂಕುಲ ಆರು ಉಂತಾವೆರಂದು ಎನ್ನನಾಗ ಆರು ಕೂಡ ಗಾಡಿ ಮೂವ್ ಮಲ್ತು ಸೀದಾ ಬರ್ಪುನು ಅಲ್ಪ ಪಾರ್ಕಿಂಗ್ ಜಾಗಿಜ್ಜ ಅವ್ಲು ರಶ್ ಉಂಡು ಅಂಚ ಇಂಚದಾದ ಹಣ್ಣ ಪಂಡಿದು ಅಂಚ ಸಾಧಾರಣ ಪೊರ್ತು ಮುಟ್ಟೆಂಗ್ಲೆ ಬಂಜಿಗೆ ಮುಲ್ದು ಆಲ ತಿಕ್ಕುನ ತೋಜ್ಜಿ ಒಂಜಿ ಲೆಕ್ಕಡು ಉಂಡತೆ ನಮ್ಮ ಮಧ್ಯಾಹ್ನದಕ್ಕ ಹತ್ತಿರ ಬೊಕ್ಕ ಲೇಟ್ ಆದ ಪೂರ ಪೋಪು ನೆಡ್ದು ಇಂಚ ಪುಲ್ಲೆ ಕಾಂಡೆ ಪೋಡಿ ಪುಲ್ಲೆ ಕಾಂಡೆದ ಜರ್ನಿ ಭಾರಿ ಶೋಕ್ ಒಂಜಿ ಲೆಕ್ಕ ತುಯ್ಯರೆ ಬೋಂಡ ವೆದರ್ಲ ಬೊಕ್ಕ ಫ್ರೀ ಆದ್ಲೆಪ್ಪುಂಡು ರೋಡು ಒಂಥರ ಖುಷಿ ಆಪುಂಡು ಅವೇ ಬಂಜಿಗೆ ದಾಲ ತಿಕ್ಕಿಚಿನಲ್ಲ ಮಲ್ಲೆಜ್ಜಿ ಚಾ ತಿಂಡಿ ರೋಡ್ ಆಣ್ಲ ತೋಂದು ಪೋಯಿ ಪಂದು ಯಾಲ್ಲ ಆಯ್ಸುಲ ಎಂಕಲ್ಲ ಮೈಂಡಿನ ರೋಡ್ ದಂಚಿ ಡೈವರ್ಟ್ ಮಲ್ತದು ಎಂಜಾಯ್ ಮಂತಂದು ಪೋಂದುಲ್ಲ ಎಂಗಲ್ಲ ಮುಸುಂಡು ಚಪ್ಪತ್ತಿನ ತೋದು ಸಾಲ್ಯನ್ ಕೆಲವು ಕಾಮಿಡಿ ಮಲ್ತೊಂದುಲ್ಲೇರು ಕಾಮಿಡಿ ಕನ್ವರ್ಸೇಷನ್ ಅವೊಂದು ಇತ್ತುಂಡು ಆಂಡ್ ಅವು ಗಾಳಿದ ಸೌಂಡು ಗೋಕ ದೆಕ್ಕಪುರ ಯಾನವೇ ನಾತು ಮಲ್ದಿಜಿ ಮ್ಯೂಟ್ ಮಲ್ತದು ವಾಯ್ಸ್ ಕವರೇ ಕೊರೊಂದುಲ್ಲೆ ಯಾನ್ ಪನೊಂದುಲ್ಲೆ ಹೋಟೆಲ್ ಇಜ್ಜಿನ ಮಲ್ಲೆಜ್ಜಿ ಒಲ್ಪ ಹಣ್ಣೊಂಜಿ ಇಲ್ಲದ ಬಾಕಿಲ್ಲಾಂಡ ಉಂತಲೆ ಆ್ಯಕ್ಚುಲಿ ಇಂದು ಪೋಪುನ ಪ್ಲ್ಯಾನ್ ಇಂಚೆತ್ತಿನತ್ತು ನೆಕ್ ಕೆಲವೆರು ಬರ್ರೆ ಇತ್ತುಂಡು ಲಾಸ್ಟ್ ಮೂಮೆಂಟ್ ನನಗೆ ಆಕ್ಲೆ ಬರ್ರೆ ಆಯ್ಜಿ ಸೊ ನಮ್ಮ ಎಂತೂ ಪೋಪ ಪಂದು ಪ್ಲ್ಯಾನ್ ಪಾರ್ದತ್ತ ನನ್ನ ಕುಲ್ಲುನ ಬೊಚ್ಚಿ ನಮ್ಮ ನ್ಯಾಂಡಲ ಪೋಯಿ ಪಂದು ಸಾಲಿಯನ್ ಪಂಡಿರ ಅಂಚ ಪಿದಾಡ್ನಿ ಇಜಿಂದ ಜನ ಇತ್ತುಂಡು ಕೆಲವು ಮಸ್ತ್ ಎಂಜಾಯ್ ಆತವು ಬೊಕ್ಕಲ ಇಂಚ ಕಾಮಿಡಿ ಕನ್ವರ್ಸೇಷನ್ ಉಪ್ಪುನ ಜನಲ ಜಾಸ್ತಿ ಇತ್ತುನ ಮಸ್ತ್ ಖುಷಿ ಆಪುಂಡು ಇಪ್ಪಡಕುಲು ಬರ್ಪುನ ಕಂಡೀಷನ್ ಇಜ್ಜಾಂಡು ದಾದ ಮಲ್ಪುನ್ ನಮ್ಮಲ್ಲಿ ಅರ್ಥ ಮಲ್ತ ನೋಡತ್ತ ಸುಮಾರು ಹೋಟೆಲ್ ನಾಡ್ದು ಅಲ್ಪ ಉಂತಾಯ್ರೆ ಪೋದು ಉಂತಾಯ್ಜೆ ಯಾನ್ ಪಂಡೆ ಓಲಾಣ ಇಲ್ಲದ ಅಲ್ಪ ಅಣ್ಣ ಉಂತಲೆ ಅಕ್ಕ ಒಂಚ ಚಾ ಮಲ್ತು ಕೊರ್ಲೆಕ್ಕ ಅಂತ ಅನ್ಕಂತ ಚಕ್ಕುಲಿ ಉಂಡಕ್ಕ ಪಿರವು ಚಾ ಒಂಜಿ ಮಲ್ತು ಕೊರ್ಲೆಕ್ಕ ಅಂತ ಫೈನಲಿ ಮೂಲು ಬಜಗಳಿಡು ಒಂಜಿ ಗೋಲಿ ಬಜೆಟ್ ಒಂಜಿ ಶೋಕದ ಒಂಜಿ ಹೋಟೆಲ್ ತೋಜಿಂಡು ಅಂಚ ಚಾ ಒಂಜಿ ಪರ್ದು ಪಿದಾಡ್ಗ ಗಂಟೆ ಎನ್ಮರ ಐನಿ ಎಂಕುಲು ತೂದು ಉಂತಾಯಿನಿ ಆಮೆಟ್ ಒಂಜಿ ಹೋಟೆಲ್ ಆಲೆ ಈಮೆಟ್ ಬೋರ್ಡ್ ಇತ್ತು ನಾವೆಂತ ತೂತು ಎಂಕುಲು ಆಮೆಟ್ ಒಂಜಿ ಇಂಚಿನ ಶಾಂಭವನ್ ಅಂಚಿನ ಶಾಂಭವನ್ ಇತ್ತು ಅಲ್ಪ ಉಂತಾಯಿ ಆತನ ಮೂಲ ಒಂಜಿ ತಿಕ್ಕಂಡು ಭುವನೇಶ್ವರ ಫುಲ್ ಇತ್ತು ನಾವೇಕ್ ಹೋಯ್ಯೇರ ಪಕ್ಕ ಫುಲ್ಲ
ಆಮೇಟ್ ಫುಲ್ ಇತ್ತುಂಡು ಅಂಚೆಂಕು ಲೀಮೇಕ್ ಬತ್ತ ಆಮೇಟ್ ಫುಲ್ ಎಂಚ ಬಂಡ ಅವಳು ಪಾರ್ಕಿಂಗ್ ಉಂಡು ಗಾಡಿ ವೆಲ್ಪನಂತಲ್ಲಿ ಪಾರ್ಕಿಂಗ್ ಜಾಗ ಉಂಡು ಅಂಚೆ ಆಮೇಟ್ ಅಂಚಿ ಪೋಪುನಕ್ಲ ಅಂಚಿ ಫುಲ್ ನಮ್ಮ ಈ ಮೇಕ್ ಬತ್ತಂತೆ ರೋಡ್ ಕಡತದೆ ಒಂದು ಖಾಲಿ ಉಂಡು ಅದೇ ಅವಳು ಕಾರ್ ಬಾಡ್ರೆ ಜಾಗಿಜ್ಜಿ ಎಂಚ ಗೊತ್ತುಂಡೆ ಅಲ್ಪ ಗಾಡಿ ತುಂತುದುಂಟದೆ ಅದು ಇಲ್ಲ ನಮಗೂ ಫುಡ್ ತಿಕ್ಕೊಂಡ ಸುಬ್ರಹ್ಮಣ್ಯ ಕೋಯಿಲಕ್ಕ ಸಜ್ಜಿಗೆ ಮಲ್ತು ಟಿಫಿನ್ ಬಾರ್ ಹೌದಣ್ಣ ಕಾಫಿ ನಿಕ್ಕು ಅಕ್ಕಳಕ್ಕೆ ಉಂಡಿಲ್ಲ ಐಕ್ಯ ಮೈಸೂರು ಹೊರಡ ನೀರು ಬೇತೆ ಬಂದು ಹೊರಡ ಚಟ್ನಿ ತಿಕ್ಕದಂಡ ఏం కాసే ఎన్నపై జినాల ఏత్ బుర్కా మరి ఎర్ర ముర్కాన ముర్కా ఆహా బొచ్చి నా దోశ తిర్లే ఎన్న దోశ అండ్ ಒಂಜಿ ಪ್ಲಾಸ್ಟಿಕ್ ಪ್ಲೇಟ್ ನಾನು ಒಂಜಿ ದೋಸೆ ಕೊರ್ಲೆ ಮಂಡಿ ಒಂದೇ ದೋಸೆ ಏತು ಸುತ್ತುಂಡಿ ಸಾಲಿಯಾಗಿ ತೊಪ್ಪಿದಿ ಇದಾನೆ ತಿಂಪು ಜಾಗ ದೋಸೆ ಟೋಪು ಮೇಲೆ ಬಂಡೇರು ಪುಳಿ ಇಡ್ಲಿ ತಿಂದು ಬಂಡೇರು ಚಪಾತಿ ಬಾರ್ ಶೋಕೊಂಡಿ ಒಯ್ಕೆ ತುಂಬಿಜ್ಜಟ ಚಾಪುರ ಪರ್ದನಮ ಮುಲ್ತನನ ಇದಾಡಿಯ ಮುಲ್ಪ ಈ ಬ್ಲಾಗ್ ಇಡೇಗ ಒಂದು 10 ನಿಮಿಷ ಇಡೇಗ ಉಂಟಾಗ ಇದನ್ನ ಬಕ ಕಂಟಿನ್ಯೂ ಮಲ್ಪುಗ ದಲ್ಲ ಮಲ್ಲ ಬಿಲ್ಲ ಐಜಿ ಒಂಜೊಂಜಿ ತಿಂಡಿ ಒಂಜೊಂಜಿ ಚಾ 130 ರೂಪಾಯಿ ಆಂಡು ನಿಕಲ ಕೂರೆ ನಿಕಲ್ನ ಬೊಲ್ಲೆ ಬೊಲ್ಲ ಅಲೇ ಬೊಲ್ಲೆ ನಿಕ್ಲೆ ನಾಡೊಂದು ಇಡೇಗ್ಲ ಒಯ್ದೀನಿ ಕೋಡೆ ಪಂತ ಜರತಿ ನೀ ಪಾಯರುಂಡು ನೀನು ಕಾಂಡೆಲ್ಲ ಪಣ್ಣಾತ ನಿಕುಲು ಅದಕ್ಕೆಲ್ಲ ಸೀದಾ ಒಯ್ದೀನಿ ಬೊಲ್ಲೆ ನನ್ನ ನೆಕ್ಸ್ಟ್ ದೂರ ಪೋಪುನೊಂದು ಎಲ್ಲದ ವ್ಲಾಗ್ಡ್ ತೂಕ ಈ ವ್ಲಾಗ್ ನನ್ನ ಇಡೇಗ್ ಎಂಡ್ ಕೊರ್ಪೆ ಎಲ್ಲದ ವ್ಲಾಗ್ಡ್ ತಿಕ್ಕಗ ಬಾಯ್.